ಮಲ್ತದ ಮರ್ದು 20 ವರ್ಷ ಅಂದೆ ಕಂಡ್ರಿ ಒಯ್ಪನಾಗ ಮಾಡಂಕಲ್ಲ ಅತ್ತ ಕೈ ಮಡಿಂಕಲ್ಲ ತಿರ್ಗುದೀನಿ ಐನ್ಕಿಲ್ಲ ಅದಾಯಿ ಗುದ್ದುನು ಪಾಡ್ಲೆ ಮುಂದಾದೆ ಮೆತ್ತೆ ಬಜ್ಜಿ ಮೆತ್ತೆದ ಮಲ್ಲ ಮರ್ದು ಮೇಡಮ್ಮ ಈ ರೇತ ವರ್ಷ ಹಿಡ್ದು ಮರ್ದು ಮಲ್ತೊಂದಿಲ್ಲಾರು ಮಸ್ತ್ ವರ್ಷ ಏತು ಕೊಡಿ పోతారు సాధారణ పోతారే రేత ವರ್ಷ పండ ఈ రేపటి నుంచి పండ ఏతో ವರ್ಷ అండి మల్పరే సురు మల్తుంది మర్దు 20 ವರ್ಷ అండి 20 ವರ್ಷ ಒಂಜಿ ಒಂಜಿ ಸಾರ ಜನ ಆವೆ ಮುಂಜೆ ಇಲ್ಲಡೆ బొంబాయి ముట్ట పోతుందావా పార్సెలే ಅದೊಂದು ಮರ್ದಿನೇಕ್ ಮಲ್ಪುನು ನೆಟ್ ಪುರ ಕೆಲವು ಕ್ರಮ ಒಪ್ಪುಂಡತೆ ಚೂರು ದೆತ್ತಿ ಓಡು ಅವು ಪುರ ಈನಿಕ್ ಅವಂತೆ ಪುರ ಸಾಮಾನು ಪುರ ದೆತ್ತಿ ಓಡು ಪುರ ಬಂದ ಅಂದೆ ಅವು ಗೆತ್ತಿದ್ದು ನಮಕ್ ಪಾಡ್ರಂಡೆ ಅತ್ತ ಮೂಲಿಚ್ಚತೆ ಅವಳು ಅತ್ತ ಮೂಲು ಇಜ್ಜಿರಲ್ಲ ಅವಳು ಪಾಡೋಡ ಅಪ್ಪೆಲ್ಲ ಇಜ್ಜಿರ ಪಾಡೋಡು ಬಂದಾಲೆಜ್ಜಿ ಆ ಊರು ನನ್ನ ಗರುಡು ಇರ್ತೀನಿ ಅವಳು ಒಂದು ಚೂರು ಚೂರು ಪೂರೆತ್ತಲ್ಲ బొక్కాయికి ಏನು కొట్టిన ఒన్ని నీరులు కూడా ఉంది ఒన్ని బెల్ల ఒక దొడ్డి స్వచ్ఛంగా ఆట తినాలి ఒన్ని గుండు బెల్లలా దొడ్డులో కొట్టుకోవాలి అవా అంట ಏತೆತ್ತ ಮಲ್ಪ ಬಂಡ ಏತ್ ಕಿಲ ಏತ್ ಅಂಚಪುರದಾಲ ಉಂಡೆ ಒಂದು ಅರ್ಧ ಕಿಲೋ ಮೆತ್ತದ ಮಲ್ಪುನ ಅರ್ಧ ಕಿಲೋ ಮೆತ್ತದ 13 ಗಡಿ ತಾರ 13 ಗಡಿ ತಾರ ಬಕ ಅವು ಸಾಮಾನು ಬೇತೆ ಪೂರ ಮೆತ್ತೆ ಹಿಡ್ದು ಅರ್ಧ ಪೂರ ಒಂದು ಅರ್ಧ ಕಿಲೋ ಬೊಕತ್ತು ಪೂರ ಉರಿದಿನ ಕಾಲು ಬಜ್ಜಿ ಇಲ್ಲ ಅವು ಚೂರ್ಲ ಉರಿದಿದೆ ಕಾಲ ನಾವು ಸಮ ಪಪ್ಪೊಡೆ ಪೂರ ದೊಡ್ಡಮ್ಮ ಮಾಯಂದಲನ ಹಬ್ದಾಯಿ ಕೊರ್ಪಿಂದಾಯಿ పండ ఆట మా మడ్డాడుకున్న కొండొకలే మాట మడ్డాడు అడగులు ఆట ఆశ కొర్పిని అవి పెద్దమిది పెద్దమిది మాయ కాచి పండ స్టోరీ చదువుతాడు పెద్దమిది మాయ కాచిన అవి దుంగగాడు పండ ఆయన సమ్మలే పట్టుడు సమ్మలే పట్టుడు సిరీజ మడల కెండిಗೆ సిరీజ పింగారల అయితే ఆయన సమ్మలే నెడిಗೆ దుంగగాడు మానే ಸಿರಿಯಿಂದ ಪಂಡ ಮುಂಡೆದ ಗುಲಿ ಅಷ್ಟು ಬೊಂಡಂದು ಪಂಡ ತಾರದ ಮುಂದೆ ಈ ನೆತ್ತದಿ ತಾರಿದ ಕೊರಂಟ ಅಟ್ಟು ಬಂದಿದೆ ಬೆಚ್ಚದ ಅಲ್ಲೇನು ಕಂಡಿಡ ಒಯ್ತು ಪಟ್ಟು ಕಂಡಿಡ ಒಯ್ತು ಪೂಪು ಒಯ್ತು ಮೊನ್ನ ಬಾಳೆಂಡಲ್ನ ಮುಡ್ಡಿಂತ ಬಾಳೆಹಣ್ಣು ಕಂಡಿಡ ಒಯ್ಪುನ ಬಾಳೆಹಣ್ಣು ಕೈ ಮೊಡಂಕೆಲಟ್ಟದೆ ಕಂಡಿಡ ಒಯ್ದಿನಿ ಅಂತ ಹೋಯ್ತು ಮಾಯ್ ಕಾತೀನಿ ಕಂಡ್ರಿ ಒಯ್ಪನಾಗ ಮಾಡಂಕಲ್ಲ ಅತ್ತ ಕೈ ಮಡಿಂಕಲ್ಲ ತಿರ್ಗುದೀನಿ ఆయన ఆలేను కొనొక్కిన అప్పేను కొనుక్కిన అప్పే బాలేను ఒయ్యిదిన అదగ బాలేద కై మడంకి అన్న బాలేద అందో అరగిరే ఐకే బెడ్మింటన్ రాత్రి ఆడు లెచ్చి లెక్క మంది సేవ్ దక్కల పోతుంది బాలే ఉలాయిందే ఆడు ఆ ముందే బాలే మొలేను కొనుక్కిన బాలే నాలుగు కండి పోయింది కండి పోయిన బాలే దక్క వెళ్ళింది
ಒಂದು 8 ಕಿಲೋ ನೀರುಳ್ಳಿ ದೊಡಮ್ಮ 4 ಕಿಲೋ ಪೂರ ಬೋಡೆ ಅಪರ ಸಪರ ಮೂರೇನೆ సపుర మూడుండా ಹಾಂ పక్క కాయలు తారాయి పేరు ఎందులోలు అది ಮೂಜಿ ಗಡಿ తారాయి ಒಲೆಗೆ ಪೆರೆ ಎಡೆಗೆ ಪದ್ದೆ ಮೂಜಿ ಗಡಿಲ ಒಂಜಿ ಗಡಿ ಪೆರೆನಾಗನೇ ಹಿಂಗೆ ಕೈ ಬಚ್ಚುನ್ ಬಂದ್ರೆ ಶುರು ಮಾಡಿದೆ ಕಪ್ಪದ ಬರ್ರೆ ಬೆಳ್ಳಿಗೆ ಪೊತ್ತುದು ಹೋಗ್ತದೆ ಬಲಕ ಬಲಕ ಲಕ್ಕರೆ ಬೆಳ್ಳಿಗೆ ಅಂಡಲೆನ್ನ ಬಲಕ ಬಲಕ ಲಕ್ಕರೆ ಮೂಲುಂಡು ಪದೆ ಮೂಜಿ ಗಡಿ ಮೂಲೆ ಪೆರೆಯರೆಗೆ ಅಮ್ಮ ಕಂತು ಬೀಯರು ಅಪ್ಪುಜಿ ಕೈ ಬಚ್ಚುಂಡು ಅಲ್ಲೇ ಅಮ್ಮ ಬತ್ತೇರು ಹೆಲ್ಪ್ಗು ತಾರಾಯಿ ಪೆರೆಯರೆಗೆ రెండు జన సేర్ತು ತಾರಾಯಿ ಪೆರೆಯ ಒಂದು ಪೊಪ್ಪುನ ಕೈಗೆ ತೆಚ್ಚೂರು ಹಾಕಿ ತೀರ್తుండు అయితే భుజంకి తోపు పాడు బరీ బరీ భుజంకించా ఒత్తాడు భుజంకి కుడి ఎత్తున్న బాడీ మనపని వేల మనపని కూర్చుంది చూడ మొదట మంచిగా ఉందంట ఏరు శిల్ప అన్నందు అవి సమాకు జంకుడే పక్క కాయింది అవు ఇచ్చిన ఉలాయిల కాయింది యానైతే గుంజి కూడా ఇదే భుజం సరి భుజం సరి సరి పరేవాలి బుడ్డు బుడ్డు మళ్ళీ అలా ఇంచెవర మాత్రమే ఏరేగో ಅದಮ್ಮ ನೀರುಳ್ಳಿ ಎತ್ ಫ್ರೈ ಆವಡು ಪನ್ಪೇನ್ ಇತ್ತಕಂಡ ಬೊಕ ಯಾಂತ ಫ್ರೈನ ಪನ್ಪೆಟ್ಟ ಅದ ಕೂಡ ಮಾಡ್ತದ ಪುದರ್ದ ಅದು ಪುದರ್ ಬೊಕ್ಕ ಅಂತ ಪುರ ಹಾಕಿ ಇತ್ತ ಪಂಡ್ರೆ ಬಲ್ಲಿಯೇ ಮರ್ದು ಮಲ್ಪಿನಾಗ ಮರ್ದದ ಪುದರ್ ಪಂಡ್ರೆ ಬಲ್ಲಿಗೆ ಎಂಪ್ಲ ಗೊತ್ತುಚ್ಚಿದ ಅದಂದು ಮರ್ದದ ಪುದರ್ ಹತ್ತತ್ತು ಯಾನ್ ಪನ್ನಿ ಬೊಕ್ಕ ಅಂತ ಹಾಂ ಪೂರ ಅದು ಜಾಗ ದೀಪುಣತ ಹಾಂ ಬೊಕ್ಕ ಅಂತ ಹಾಂ ಹಾಂ ಇತ್ತೆ ಪಂಡ್ರೆ ಬಲ್ಲಿಯೇ ಓಕೆ ಓಕೆ ಹಾಂ ಪಲ್ಲೆ ದೊಡಮ್ಮ ಏತ್ ಸಾಮಾನು ಅಲ್ಲ ಒಟ್ಟು ಏತು ಬಗೆ ಲೆಕ್ಕ ಮಲ್ತಾರತೆ ಕಡೆ 13 ಕಳಿತ ತಾರಾಯಣ್ಣ ಅರ್ಧ ಕಿಲೋ ಮೆತ್ತೆ 1/4 ಕಿಲೋ ಸಾಸಿವೆ 150 ಓಮ 150 ಜೀರಿಗೆ 1/4 ಕಿಲೋ ಸಾಸಿವೆ 1/4 ಕಿಲೋ ಕೊತ್ತಂಬರಿ ಮುಚ್ಚಿರಂಕ ನೆಯ್ಯಿ 1 ಕಿಲೋ ಎಣ್ಣೆ ಓ ಎಣ್ಣೆ ತರದೆಣ್ಣೆ ಐದು ಬೊಕ್ಕ 3 ರಂಕ ನೆಯ್ಯಿ 1/4 ಕಿಲೋ ಕೊತ್ತಂಬರಿ ಆ ಪೂರ ಕಂತದ್ದು ಕೊತ್ತುದು ಮೂಟು ಮಂಚ ಫ್ರೈ ನೀರುಳ್ಳಿ ಪೂರ ಫ್ರೈ ಮಾಡ್ತದು ಬಜೀಲು ಕೊತ್ತು 1/4 ಕಿಲೋ ಬಜೀಲು ಪೂರ ಫ್ರೈ ಮಾಡ್ತದು ಬೊಕ್ಕ ಮಲ್ಪುಂಡು ಆ ಪನ್ಪುನ ಮೊಬೈಲ್ ಅಮ್ಮಿ ಬಂದಾಕ ಮೊಬೈಲ್ ತೂಯ್ಲೆಕ್ಕ ಮಲ್ಪರೆ ಹಾಕುದಿನ್ನದು ಕೋಡೆರ ಪಂಡೋಲಾಲು ಅವು ಮೊಬೈಲ್ ಹಾಕುದು ಇಂಚ ಅಡಿಮೇಲೆ ಮಲ್ಪೋದು ಗೊತ್ತಾಗ್ತದೆ ಅವು ನಂಗೆ ಚೂರ ಅತ್ತ ಹಾಕುದಿನ್ನದು ಬೊಕ ಬೆಲ್ಲ 1 ಕಿಲೋ ಬೆಳ್ಳುಳ್ಳಿ ಅರ್ಧ ನೀರುಳ್ಳಿ 4 ಕಿಲೋ ಅವು 5 ಕಿಲೋ ಬೆಲ್ಲ ಪೂರ ಬೋಡೆ ಒಂಜಿ ತುಂಡು ಉಳ್ಳೇಟು ಒಂಜಿ ತುಂಡೆ ಒಂಜಿ ಪೀಸ್ ಮಲ್ಪರ ಒಲ್ಪ ಬಂಗವು ಒಂದು ಮಲ್ಪಿನಾಗ ಒಲ್ಪ ಬೆಲ್ಲ ಪಾಕ ದಿಪ್ಪಿನಾನೆ ಇಲ್ಲ ಬೆಲ್ಲ ಪಾಕ ದಿಪ್ಪಿನಾಳ ನೀರುಳ್ಳಿ ಕಾಯಿನಾಳ ಒಂದು ತಾರಾಯಿ ಪೊತ್ಪುನಾಳ ಮೂಜಿ ರಡ್ಡು ಮೂಜಿ ಬಂಗಲ ಬೆಲ್ಲ ಪಾಕ ಹಾಕೊಂಡು ನೀರುಳ್ಳಿ ಪೊತ್ಪುನಾಳ ಬೆಲ್ಲ ಪೊತ್ ಒಂದು
तारा बोट मला बंग म्हणतो ते एक करतो आपण तुला मुली ಅವು ಜಾಗ್ರತೆಯಿಂದ 3 ತಿಂಗಳು ಬರ್ತದವ 3 ತಿಂಗಳು ಮಾಡಿದೆ ನೀಟ್ ಫ್ರೈ ಆಗೋದೇ ಹಾ ನೀಚ ಫ್ರೈ ಆಗೋದು ಉನ್ಕ ನಿನ್ನ ರಾವಣದು ಕುದೋ ನೀನು ಉನ್ಪಿನ ಉನ್ಕಿದೆ ಕಣ್ಣಿಗೆ ಗುದ್ದು ఎట్టేది కిలో బెల్లండు 9 కిలో అదాయి గుద్దును ಇನ್ನೊಂದು ಅದು ಕತ್ತಲೆ ಉಂಟು ಅವು ನೀರವ ಐದು ಗುದ್ದುನು ಬೊಕ್ಕದರದೆ తగ్గండి 3:27 7 ಗಂಟೆಗೆ ಬೋಡು ಬೆಲ್ಲ ಪಾಕ ಅನಾಗ ನೀರುಳ್ಳಿ ಪಾಡೋಡು ಅವು ನೀರುಳ್ಳಿ ಪಾಡಿನ ವಿಡಿಯೋ ಮಿಸ್ ಆಂಡು ಇಜನ ಬನಲೆ ಗೊತ್ತುನತ್ತ ಇಜನ ಆಯ್ಕೆ ಎಣ್ಣೆ ಪಾಡ ಒಂದು ಅಂಚ ಬೊಕ್ಕೋಯ್ಕೆ ಎಣ್ಣೆ ಬರ್ತೈತಿ ಖಾಲಿ ಬಜ್ಜಿ ಎಣ್ಣೆ ಮತ್ತೆ ನೀರುಳ್ಳಿಗಳ ತಾರಾಯಿಗಳ ಮಾತ್ರ ಎಣ್ಣೆ ಚೂರ್ದೆ ಒಂದು ಪಸೆ ಅವು ಬನಲ್ ಇಜನ ಪೊಸುದೇ ಹೋಗ್ಬಂದಿ నెక్స్ట్ ಬೆಳ್ಳುಳ್ಳಿ ಪಾಡೋಡು ಒಂದು ಗಟ್ಟಿಜ್ಜಿ ಒಂದು ಬೈತನ್ನು ಬರ್ತಿದ್ದಲ್ಲ ಕಾರಣ ನಾವು ಬರ್ತಿದ್ದ ಕಾರಣ ಆಗಿದ್ರು ಪಜ್ಜಿ ಬರ್ತಾನೆ ನನಗೆ ಪಜ್ಜಿ ಬರ್ತಿದ್ದಲ್ಲ ಕಾತಂಕು ನುಪ್ಪದಲ್ಲ ಕಾತ ಬೇಯ್ದನ್ ಮಾತ್ರ ಬೇಯ್ದನು ಒಂಚೂರು ಮುಂದೆ ಬರ್ತಿದ್ದೆ ಒಂಚೂರು ಆಗಿನ ಬರ್ತಾನೆ ನುಪ್ಪದಲ್ಲೇ ಕಾವಣೆ ನುಪ್ಪದಲ್ಲೇ ಕಾವಣೆ ಆತ ನಾವು ಒಂಚೂರು ಪಜ್ಜಿ ಬರಲಿದೆ ಬೊಕ್ಕ ಕುರಬಿ ನಾನು ಬೈರ ಪುಸ್ತಕಜ್ಜೆ ಬೊಕ್ಕ ಬೈಬಿಟ್ಟು ಬೊಕ್ಕ ಸುಂಡ್ರು ಕಟ್ ನೋಡಿ ಹೇಗೆ ಬೊಕ್ಕ ಗೊತ್ತಾಗ್ಬಿಟ್ಟಿದೆ ಇತ್ತ ತೋಜಿನ ತಂದು ನೀರು ಒಟ್ಟಿಗೆ 8 ಗಂಟೆ ಬೇಯ್ತು ನಿಂದು ಬೆಳ್ಳುಳ್ಳಿ ಬಾಡಿ ಬೊಕ್ಕ 7 ಗಂಟೆ ನೀನು 7 ಗಂಟೆ ನಮ್ಮ ಮೂಜಿ 27ಕ್ಕೆ ದೀನಿ ನೀರುಳ್ಳಿ ಪೂರ ಪಾಡಿದ ಐದು ಬೊಕ್ಕ ಬೆಳ್ಳುಳ್ಳಿ ಪಾಡಿನ ಐತೆ ಇತ್ತೆ 4:30 ಜಾನ್ ಬೆಳ್ಳುಳ್ಳಿ ಪಾಡ್ದು ಒಂದು ಅರ್ಧ ಗಂಟೆ ಅಂಡೆ ಅರ್ಧ ಬೆಳ್ಳುಳ್ಳಿ ಬೇರೆ 3/4 ಗಂಟೆ ಬೋದು 3/4 ಗಂಟೆ ಬೋದು 3/4 ಗಂಟೆ ಬೋದು ಬರ್ತಿ ಮುಂದಾದೆ ಮೆತ್ತೆ ಮೆತ್ತೆ ಎಣ್ಣೆ ಎಣ್ಣೆ ಬುಕ್ಕತ್ತೆ ಎಣ್ಣೆ ಪಾಡು ಸಾಮಾನು ಪಾಡು ಅವು ನನಗೆ ಕೊದಿ ಬರು ಎಣ್ಣೆ ಬಾರ್ದು ಸಾರಾಯಿ ಬಾಡು ಬಜ್ಜಿಲು ಬೊಕ್ಕ ಲಾಸ್ಟ್ ಅವು ಖಾಲಿ ಒಂದು ಗಿರಾಂಡ ಸೈ ಆಯ್ತು మురుకుదును బొల్లుల్లి వీటిని ఆజి వగేత ఉండా ఈయనేనే ಸರಿ ಒಂದು ಪಾಡ್ದಾದ ಮನ್ಪೆ ಎಡ್ಡೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಸಾಸಿಮಿ ಓಮ ಆತಯ್ಯ ಹಾಂ ಆತೆ ಜೀರಿಗೆ ಬಂಡೆ ಆತುಂಡು ಎಡ್ಡೆ ಮುಂಚಿ ಬಣ್ಣ ಎಡ್ಡೆ ಮುಂಚಿ ಫಸ್ಟ್ ಬಂತೆ ಕೈಪು ಸಾಮಾನು ಐನು ಬಗೆ ಎಡ್ಡೆ ಮುಂಚಿ ಆಗಿತ್ತು ನೆಟ್ಟೆ ಶುರು ಬಾಗ್ನತ್ತದೆ ಅಂದ ನೆಟ್ಟೆ ಐನು ತಿಂದೆ ಒಂದು ಐದು ಮಿಕ್ಸ್ ಆಗಿ 5 ಪೀಸ್ ಆತ ನೆಟ್ಟೆ ಎಡ್ಡೆ ಮುಂಚಿತ್ತು అని సారాయతే ಪೂರ ಒಂದೊಂದು ಕೊದಿ ಗೊತ್ತಾಗಬೇಕ ಬಾಡ್ನದೆ
ಖಾರದೆಣ್ಣೆ ಏತು ಪಂಡು 3 ಲೀಟರ್ ಬಂಡೆ 3 ಲೀಟರ್ ಖಾರದೆಣ್ಣೆ ಕುದಿಯೋದು ಎಣ್ಣೆ ಅವರು ಕ್ರಮ ಬೆಚ್ಚವು ಐದಕ್ಕೆ ನೆಯ್ಯಿ ಎಲ್ಲ ಬೆಚ್ಚಾತಿನ ಎಣ್ಣೆ ಬಜ್ಜಾತವು ಬದಿಲು ಬರ್ತಂದು ಪ್ಯೂರ್ ನೆಯ್ಯಿ ದೊಡ್ಡ ಮನೆ ಏನೇ ಮಲ್ದಿನತೆ ಮನೆಯಲ್ಲಿ ಮಾಡಿದ ದೇಶಿ ಎಂಚಿನ ದೇಸಿ ತುಪ್ಪ ಬಯ ಠೀರ್ ಅವು ಏತು ಒಂಜಿ ಡಬ್ಬಿ ಬರೋಡ ಏತು ಬಾಂಡ ಆತ್ಲಾಯ್ಕೆ ಎಣ್ಣೆ ಪಾಡನ್ನು ನೀಟಿ ಮಾಡ್ತೀನಿ ಅಲ್ಲ ಆಯ್ತು ಠೀರ್ನ ಬಜ್ಜಿಲತೆ ನೆయ్యి కూడా పార్దాం లాస్ట్ బజ్జీలు లాస్ట్ దొందిತ್ತು బజ్జీలు పండాడే గంట ಕೊಡಿಲು ಒದ್ದಿದಲ್ಲ ತೂ ಬರ್ತೀನಿ ಯಾ ಮಂತ ಜನ ಬೆಲ್ಲೋಲೆ ನೀ ಬೇಯಿಪುರಾಣೆ ಪೊತ್ತು ಎಣ್ಣ ಬೆಲ್ಲಲ್ಲಿ ಬೇಯಿಪುರಾಣೆ ನನ್ನ ಜಾಡಿ ಇಟ್ಕೊಂಡು ಬೊಕ್ಕ ವೇಪೂರಂಡ ಏನ ಜಾದಿದು ಒಂಚೂರು ಏರ್ಲ ಒಂದು ತಟ್ಟೆ ಪಕ್ಕ ಒಂದು ದೀದು ಬಳೆ ಸುರುಟು ಊಟ ಬೇಡ ಆಹಾ ಜಾಯ್ಲೆ ಕನ್ಕೊಂಡು ಮೆತ್ತದ ಮಲ್ಲ ಮದ್ದು ಮಲ್ಲ ಮರ್ದು ಹುದರಿಜ್ಜಿ ಪೂರ ಪೂರ ಮಿಕ್ಸ್ ಪೂರ ಮಿಕ್ಸ್ ವೆಜ್ಮೆಜ್ಜಿಗೆ ಮಲ್ಲ ಮದ್ದು ಬಂಡ ಉಂದೆ ಸಪ್ರೇಟ್ ಸಪ್ರೇಟ್ ಮಲ್ಪ ನೆಡ್ದು ಒಂದು ವೇಳೆ ಆಯ್ತತೆ ಉಂದೆಲ್ಲ ಒಂಜೆಟ್ಟೆ ಬರ್ತದೆ ಪೂರ ಸತ್ತದಿಲ್ಲ